ಎಬ್ಬೆ. ಅಪಗ ಪುಂಡಿ ತಿನ್ಕ. ಆಯ್ ದನಿಕ್ಲೆ ಬುರು ನಮಸ್ಕಾರ ಎಂಚೊಲ್ಲರ್? ಯಾನ್ ಹುಷಾರಿಲ್ಲ, ಇಕ್ಲ ಹುಷಾರಿಲ್ಲ ಪಂದೇನು. ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡೋಣ ಗಾಯ್. ತೂಲೆ ಎಂದೆ ತೂಲೆ, ಏತ್ ಕುದ್ದಿಯ ಮೆಂಜಿ ಕುಂಟಿ ಮಾರೆ. ಇದು ಯಾನಿತ ಪೊಲ್ಪೊಲ್ಲೆ ತುಲೆ ಬಲೆ ವಾಚ್ ಮ್ಯಾನ್ ಮಾರೆ. ದಿನೋ ಹೊಲ ತೊಂದು ಬರ್ರೆ, ಅಂಕುಲು ಬರೋಡು ಬಲೆ ಒರ್ತಿಗೆ ಬರ್ರೆ ಅಬ್ಜ. ಯಾನ್ ಒರ್ತಿ ಬರ್ತೆ ಪನ್ನತ, ಒರ್ತಿ ಬರ್ತೆ ಅಂದು ನಿಕ್ಕುಲೆ. ಪೋ ಪೋ, ಒಳ್ಳೆ ಕನ್ನಡ ಕನ್ನ ಬೈದೇರ್ಲೆ. ಕೈ ಮುಗ್ಯೋಣ ಅದೇ. ಬೊಕ ಈ ಹಪ್ಪರ್ದಾಗ ಕಾಲು ಕಾಲು ತುದಿನ ಮಾರೆ, ದುಂಬುದೇ ಕೈ ಮುಗ್ಗಿ. ನಿನ್ನೆ ಜಾಸ್ತಿ ಆನೆ ಕೈ ಮುಗಿದು ಇದು ಕೊಡ್ಬೋದು. ಇತ್ತೆ ಈ ಪೋಯಿನ ಪೆಟ್ಟಿಗೆ ಅಮ್ಮಡ ದಾದಕ್ಕೇನು ಪಂದುಕ. ತಿಂದ್ರೆ ಬರ್ಪುನೆ ತಿನ್ನಿಯರ ಅಂದಿಲ್ಲ. ಪಕ್ಕದ ಬೇಡ. ಗ್ರ್ಯಾಂಡ್ ಎಂಟ್ರಿ ಎಬ್ಬೆ. ಎಂಚಿನದ ಹೇಳಿ ಅಂದ. ಅಂಜೆ ಪಿರದ ಬನ್, ಪಿರದ ಬನ್. ಗ್ರ್ಯಾಂಡ್ ಎಂಟ್ರಿ ಬಂದಾಗ ಗೊತ್ತಿತ್ತು, ದಾದನ ಉಪ್ಪು ಬಂದು ಚಾರಂಟೆ. ತಮ್ಮಡ ದಾದಕ್ಕೇನು ಫಸ್ಟ್? ಅಮ್ಮ ತಿಂದ್ರೆ ನಾಯಿ. ಚಾಪ್. ಬಲ್ನಿ ಬಾರಿ ಮಲ್ಲ ಜನ ಮಾರ್ಯ. ಬಲ್ಲ ಚಾನ್ ಪೂರ ಎಂಕುಲು ಬತ್ತೋರು ಹಾಗೆ ನಮ್ಗೆ ಗೊತ್ತು ಚುಟ್ಟು ಬಾರ್ಪುಂಡು. ಏ ಪಾನೋಚಿ ಏಕಡೆ ಬರ್ತಿದ್ದಾನ. ಹೆಂಗ್ ಇವತ್ತೇ ನಿಂಗೆ ಒಂಜಿ ಕೊರ್ಪು ಜಾಲ್ ಯಾನೆ ಕೊರ್ಪು. ಯಾನೆ ಕೊರ್ಪು ಯಾಪಲ ಯಾನೆ ಎಂಜತನ ಕೊರ್ಪೆ, ಈ ಕುಂಟಿ ದಾಲ ಕೊರ್ಪು. ಮೊಬೈಲ್ ಕ್ಯಾಮರಾ ಆನ್ ಅಮ್ಮ. ಯಾಪ ಇರ್ನ ಇಷ್ಟದ ಧಾರಾವಾಹಿ ಅಮ್ಮ ಪುಟ್ಟಕ್ಕನ ಮಕ್ಕಳು. ಈರಿಂಗೆ ಏತ್ ಧಾರಾವಾಹಿ ದಾದ ಸಾಧನೆ ಮಾಡ್ತಾರೆ ಎಂದು. ಸಾಧನೆ ಮಾತೆಲ್ಲ ದುಡ್ಡು ಸಾಧನೆ. ದಾದೆ ತಿಂಪು. ಅರ್ಬುದ ಬುಚ್ಚೆ. ಬೇ నేను పుచ్చే ದಾಲ. ಅರ್ಬುದ ಬುಚ್ಚೆ. ಎಂತ ದಾಲ ಬನ್ನಿ, ನಾನು ಪುಚ್ಚೆ ಬನ್ನಜಿ. ನನ್ನ ಪುಚ್ಚೆ ಒಂದುವೆ. ಮಿಕ್ಕಿದಾನೆ ಆಪಲ್ ವಾಚ್ ಮ್ಯಾನ್ ಬೋರ್ಡ್ ಅಲ್ಲ ತಂದು ಬರಿಯರೆ. ಈ ಪಂಚಿ ಒಂದು ಜನ ತುಂಬು ಸತ್ಯಮಾನ. ನಾನು ಸುದ್ವತ್, ನಾನು ಸುದ್ವತ್. ಪುಲಿತ ತಪ್ಪುನು ಬರೋ ದಿನ ಇತ್ತಲ್ಲ. ತಿನ್ನೋದಿಜ್ಜಾನ. ಪಂಜಿ ಸಾವಿರ ಪಾಲಿಗೆ ಪಂಜಿ ಅಣ್ಣ ಒಂದು ಹತ್ತಿ ನಿಮಗೆ ಗಡ್ಡೆ ದೃಶ್ಯಾವಳಿ ನೆಕ್ಸ್ಟ್ ಒತ್ತೆರುಂಡು ಒತ್ತ. ಸಕ್ಕನಾಯಿ ಪಂಡ ನಾಯಿದ ಮಾಸನ. ಗಂಜಿ ಮಾತ್ರ ಮೆಚ್ಚುಜಿ. ಎಂಚ? ಕಂಚಿನ ಕೊರ್ಲಾಗೆ. ಗಂಜಿ ಮೆಚ್ಚನ ದಾಲೆಜ್ಜಿ, ಒಂಜಿ ಕಬಾಬ್ ಬತ್ತನ ಮೀನು ಉಪ್ಪಡಿಗೆ ಎಂಚ ಕೋಪುನಿ? ಯಾನ್ ಪಂಡ ಎಂಕ್ ತ ಸಪ್ ಸೊಪ್ಪು ಲಾಪುನಿ. ಅಂದಿ ಇಲ್ಲ ನಿಂಗ ಎಗಡ ಒಂಜಿ ಒರಣ್ಣೆ ಬಾಯಿಗೆ ಕಾರಿ ಪಾಡಿ ಅಪ್ಪ ಒಂಜಿ ವೀಡಿಯೋದ ಪೊಡಿತ್ತದೆ. ತೂಲ ಏರ ತೂದು ಈ ತಿನ್ಪುನೆ ತೂತೇರು ಪೂರ. ಆ ಬತ್ತನ ಚೂರು ಚೂರು. ಕಣ್ಣು ಒತ್ತೆರವಿನ ವಿದ್ಯು. ಅಂದ ಅಂದ ಅಂದ್ ಇದಾದ ಬಕ್ಕಡೆ ಬೋ ಎನ್ನ ಮಂಡಿಗೆ ಹಾಕಿ. ಪಚ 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 ಪಚ. ಇಂಕೊಂಜಿ ಇಂಚನೇ ಪನ್ಪಿನಿ ಇಂದೇ ದುವೆ ಮೇರೆ ಅಮ್ಮ. ಕಾಡು ಮಾರಾಯ. ಕಾರ್ ದೊಂಕಿಯ ಬೇಗ ದೊಂಕು. ಹಾ. ಒತ್ತುತ್ತಿರುವವರು ಸುಧು ಸಾಲ್ಯಾನ್. ಮೊನ್ನೆ ಬಸ್ಸದ ಡ್ರೈವರ್ ಆದಿತ್ತೆ ಪೋಯಿನ ಜನ್ಮಡ್ ಆತಾನೆ. ಹೆಂಗ್ ಮಂಡಿಗೆ ಹಾಕೋಜಿ. ಚೂರು. ಹ್ಮ್. ಇವತ್ತು ನಮಿನಿ. ಏನೊತ್ತಡ ಕೊರು. ಬರ್ಪುನ ಮಾರಾಡಿಟ್ಟು ತೂಲಮ್ಮ ಪೊಕ್ಕಡಲ್ಲಿ ಒತ್ತುನತ್ತದ ಗಾಲಿ. ಹಾ? ಅದು ಬರ್ಪುನದ್ದು ತೂಲೆ ಸರಿ ಇಟ್ಟು ಹಾ. ಕಮಾನ್. ಜಿ ಗೋಬುಜ ಗೋಬುಜಿ ಎಂಚಲ ಆಂಡ್ ಯಶಸ್ವಿ. ಯಾ ಯಾನ್ ಬಂದಿಲ್ಲಮ್ಮ, ಯಾನ್ ಒತ್ತು ಬಂದ ಅಲ್ಲಿ ಕೇಳಲ್ಲ. ಗಟ್ಟಿ ಬುಕ್ಕ. ಆಪುಜಿ ಮೋ ಶಟ್. ಅಪಗ ಪುಂಡಿ ತಿನ್ಕ. ಪಾಡಿ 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 ಪುಂಡಿನ ಸೇಮ ಅಡ್ಡಿಯ ನಂತರ ಎಂತ ನಾಳೆ ಪೇರ್ ಮಾಡಿಕೊಂಡು ತಿನ್ನುದು. ಬೇರೆ ಸ್ಪೀಡ್ ಬಂದಲ್ಲ ನಾಪು, ಸ್ಲೋ ಬಂದಲ್ಲ ನಾಪು, ಬೇರೆ ಇಂಜಿನ್ ಆಗ್ತದೆ. ತಿಂದಿಲ್ಲ ಕತ್ತಂದೆ. ಬಕ ತಿಂದ್ರೇನದೆಲ್ಲ ಮಂತೀನಿ. ಇವತ್ತು ಮಾಡಿ ನಾಳೆ ತಿನ್ನುದು. ಇವತ್ತು ಮಾಡಿ ನಾಳೆ ತಿನ್ನುದು. ಏನನ್ನು ಎಲ್ಲ. ಇವತ್ತು ಮಾಡಿ ನಾಳೆ ತಿನ್ನುದು. ಇವತ್ತು ಮಾಡಿ ಇವತ್ತು ತಿನ್ಲಿಕ್ಕೆ ಆಗುದಿಲ್ಲ, ಎಂತ ಮಂಗ. ನಾಳೆ ಪೇರ್ ಮಾಡ್ತಾರಲ್ಲ ಅದಕ್ಕೆ. ಬೇಕಾರ್ನಲ್ಲ. ದಾಲ್ ತೋಜಿ ಕಪ್ಪು ಕಪ್ಪು ತೋಜುವ ಕರಿ ಪಡಂದುಲ್ಲೇರ್ ಚತ್ತು ಹೋ ದೆಪ್ಪುನ. ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪುಲೆ, ಇಷ್ಟ ಆಯ್ತು ನಿಮಗೆ ಡಿಸ್ಲೈಕ್ ಮನ್ಪುಲೆ, ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ನೆಕ್ಸ್ಟ್ ವಿಡಿಯೋ ಬಾಯ್ ಬಾಯ್.